ಎಂಚ ಗುಡ್ ಮಾರ್ನಿಂಗ್ ನಮಸ್ಕಾರ ಮಾತಾರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿಸ್ ಥಿಂಕ್ ಪೀಸ್ ಕೆಂಚಲ್ಲರ್ ನೆಗಲ್ಪುರ ಮಾತೆಲ್ಲ ಖುಷಿ ಖುಷಿಯಾದ ಸೌಖ್ಯಲ್ಲರಿಂದೆನ್ನುವೆ ಒಂದು ಬ್ಯಾಕ್ಗ್ರೌಂಡ್ ಅನ್ನು ಇಗ್ನೋರ್ ಮಲ್ಪಲೆ ಒಂದು ಪುರ ಸೆಟ್ ಮಲ್ಪರೆಂಡು ಹೆಂಗೆ ಕ್ಲೀನ್ ಮಲ್ಪರೆಂಡು ಕಾಂಡ ಕಾಂಡದ ಪೊರ್ತು ಅಲ್ಲೇ ಮೂಲ ಪಾತ್ಯಾರೊಂದುಲ್ಲೆ ಕುಡರೆ ಕಿನ್ಯ ವ್ಲಾಗರ್ ಇಲ್ಲೇ ಗೊತ್ತೇ ಏನಂದು ನಮ್ಮ ಶೌರ್ಯ ಏನ ಬಾಬು ಏನಪ್ಪ ತೊಂತಿರ್ಗು ನೀ ಓ ಶೌರ್ಯ बोलतले चे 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 ककी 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 ಕೊಂಡಿ ನೀರಿತ್ತು ಜತ ನೀರಿತ್ತು ಇಲ್ಲೇ ಜನ ಮುಖ ಬೇತೆ ಅಂತ ಅವ ಎನ್ನಲ್ಲ ನೆಕ್ ಮಾಡ್ತಿದ್ದೆ ಮುಖ ಬೇತೆ ಅಂತ ತಡ ಮಾಡ್ಬಿಡೋಣ ಈಗ ಸಕ್ಕರೆ ಈ ತೋತಿಲೇಜ ನೀವೆಲ್ಲ ತೂರನ ಏನು ತೋಜಿಜಿ ಮೈಪುನ ಅಂದದ ತಿಳಿ ತಿಳಿ ಬಂದು ಮೂಲು ಗಮ್ಮತ್ ಏನು ಬಂದಾಗ ಯಾನು ಗ್ಲಾಸ್ ನೀರು ಪರೊಂದಿತ್ತೈತೆ ಐಟ್ ಒಂಚೂರು ನೀರು ಅಡಿಟ್ಟು ಒರಿದಿತ್ತಂಡು ಅಂಡ ಅಮ್ಮಗ ಗೊತ್ತಾಯ್ಜಿ ಆರ್ಯನ್ನ ಚಾನ್ ಐತ ಮೇಲಿಗೆ ಮೈತು ಬಿಡ್ನಿ ಒಂದು ಕಾವಲಿಗೆ ತೇಪು ನಂಚಿತಿನ ತೆಪ್ಪುದ ಕೂರುಂಡು ರೆಚ್ಚೋದಪ್ಪನು ಬಾರಿ ದಂಟಪ್ಪನು ಮಸ್ತ್ ಸಮಯ ಬರ್ಕೊಂಡು ಕೆಲವು ಸಲ ಏನಪ್ಪ ನನ್ನ ದೋಸೆ ತರೆ ತಲ್ಕ ತೋಜೋಣ ಅವು ತರೆ ಅವು ನೆತ್ತ ಒಂದು ಕೂರು ಬಂದ್ಪೇರತ್ತ ತೆಪ್ಪುದ ಕೂರು ಒಂಜೇನು ಲಕ್ಕೊಂದು ಎಪ್ಪುಡು ಲಾಯ್ಕ ಹಾಪುಡು ಮಸ್ತ್ ಸಮಯ ಊಟ ಬರ್ಪುಡು ಎಂಚ ಟೇಸ್ಟಿ ಉಂಡು ಟೇಸ್ಟಿ ಆಯ್ತಾ ಅಗ್ಗೆ ಅಗ್ಗೆ ಅಮ್ಮ ಅಮ್ಮ ಪುಡು ಎಂಚ ಅಮ್ಮ ಅಮ್ಮ ತಿನ್ನೋಡು ಅಮ್ಮ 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 ಪುಡು ಅಂಚ ಅಗ್ಗೆಡು ಶೌರ್ಯ ಶೌರ್ಯ ದೋಸೆ ತಿನ್ಬಿನಿ ನೀ ದೋಸೆ ಇನ್ನಿತ ದಿನ ಸಂಕ್ರಾಂತಿ ಇತ್ತಿನೇರ್ ದಾಸ್ರದ್ ನಮ್ಮ ದೈವದೇವರಿಗೆ ಪೂಜೆ ಪುರ ಮಲ್ಪ ಅಂಚ ನಮ್ಮ ಮುಲ್ತುಲೆ ಪರ ಇಲ್ಲಾಗ ಬೈದ ಒಂದು ಎನ್ನ ಪಪ್ಪನಗಲ್ಪುರ ದುಮ್ ಕಿನ್ಯಪ್ನಾಗ ಇತ್ತಿನಂಚಿತ್ತಿನ ಇಲ್ಲು ಯಾನ್ಲ ಕಿನ್ಯಪ್ನಾಗ ಮೂಲಿತ್ತೆ ಎನ್ನ ಕಸಿನ್ಸ್ನಗಲ್ ಪುರ ಒಟ್ಟಿಗೆ ಎಂಕಲು ರಜೆಟ್ ಊರು ಬರ್ನಾಗ ಈ ಇಲ್ಲಡಿ ಇತ್ತಾಗೆ ಎಂಕ್ ನೆನಪಿಜ್ಜಿ ಆತು ನಮ್ಮ ಇತ್ತೆ ಉಪ್ಪುನಂಚಿತ್ತಿನ ಪೊಸ ತಿಲ್ಲುಂಡತೆ ಅವು ಕಟ್ಟೊಂದಿಪ್ಪುನ ಟೈಮಡು ಮಾತೆರ್ಲ ಸೇರ್ದು ಪರ ತಿಲ್ಲಡೆ ಎಂಕುಲು ಇತ್ತೀನಿ ಬೊಕ್ಕ ಇಡೆ ಪೊಸ ತಿಲ್ಲಾಗ ಎಂಕುಲು ಮಾತ ಶಿಫ್ಟ್ ಆಯ್ನಿ ಅಂಚ ತುಲೆ ಪರ ಇಲ್ಲು ಒಂಜಿ ಮೆಮೊರಿ ಇಂದೆ ಪನೊಲಿ ಎಂಕ್ ನೆನಪಿಜ್ಜ ಅಣ್ಣನ ಪಪ್ಪ ಆರ್ನ ಪಲ್ದಿ ಆರ್ನ ಪಲಾಯ್ ಅಗುಲ್ ಪೂರ ಇಟ್ಟು ಇತ್ತಿದು ಅಗಲ್ನ ಚೈಲ್ಡ್ಹುಡ್ ಪೂರ ಆ ಇಲ್ಲಡ್ ಟೈಮ್ ಸ್ಪೆಂಡ್ ಮಲ್ದಿನಂಚಿತ್ತಿನ ಒಂಜಿ ಜಾಗ ಅಂಚದ ಯಾನೊಂದು ವೀಡಿಯೋನ್ ಮಲ್ತೊಂದುಲ್ಲೆ ಮಸ್ತ್ ಸ್ಪೆಷಲ್ ಆದಿಪ್ಪಾಗ್ಲೇಗ್ ಒಂಜಿ ಯಾಪಗ್ಲ ನೆನಪುಗೊಂದು ಸೇವ್ ಆದಿಪ್ಪುಂತೆ ಯೂಟ್ಯೂಬ್ ಅಗ್ಲೆ ಎದ ಮನಸಾಪುಂಡು ಬತ್ತದಗುಲು ಒಂದು ವೀಡಿಯೋನು ತೂವೊಲಿ ಐಕೋಸ್ಕರ ಯಾನೊಂದು ಮಲ್ತೊಂದುಲ್ಲೆ ಇತ್ತೆ ಪೂರ ಇಂಚಿತ್ತಿನ ಇಲ್ಲು ಪೂರ ಮಸ್ತ್ ಕಮ್ಮಿ ನಮಕ್ ತೂವರೆ ತಿಕ್ಕುನತೆ ತುಲೆ ದುಂಬುದ ಟೈಮಡ್ ಬಾಕಿಲ್ಗ್ ಚಿಲ್ಕ ಪೂರ ಎಂಚೈತನ್ ಪಂದ್ ಇತ್ತೆ ಪೂರ ಅಂಚ ಏರ್ಲ ಯೂಸ್ ಮಲ್ಪುಜೇರು ಅಂಚ ಯಾನ್ ಐಕೆ ಒಂದು ರೆಕಾರ್ಡ್ ಮಲ್ತೊಂದುಲ್ಲೆ ದುಂಬುದ ಬಾಕಿಲ್ ಕಂಡಿ ಇಜನ ಮಿತ್ತದ ಸೀಲಿಂಗ್ ಪೂರ ಉಂಡು ಸೀಲಿಂಗ್ ಇತ್ತು ಜದಾಗ ಅವು ಮರಾತ ಪೂರ ಇತ್ತನತೆ ಈಗ ದಾದ ಪನ್ಪೆರಿಂಗ್ ಗೊತ್ತುಜಿ
ಪೂರ ಮರತ ಕಂಬ ಬೊಕ ನೆಲಲಾತೆ ನೆಲನು ಒಂಜಿ ಟೈಲ್ಸ್ ಪೂರ ಪಾಡ್ದತ್ತು ಒಂಜಿ ಉಂದೆತ ಮಣ್ಣದ ಪೂರ ಮಲ್ತದ ಐಕ್ ದುಂಬು ಕಲ್ಲರ್ ಪೂರ ಪಾಡೊಂದಿತ್ತೆರ್ ಕೆಂಪು ಕಲ್ಲರ್ದ ಅವಳೈತೆ ನಮಕ್ ತೂವರೆ ತಿಕ್ಕುಜಿ ಅವು ಪೂರ ಯಾನ್ ಈ ಒಂಜಿ ವ್ಲಾಗ್ಡ್ ರೆಕಾರ್ಡ್ ಮಲ್ತದೀತೆ ನಿಗ್ಲೆಗೆ ಯಾನಿತ್ತೆ ಪಂಡೆಡ ನಂಬ ಇರ್ತುಲ್ಲೆ ನೆಟ ಬಲ್ಲೆ ಬತ್ತು ಪೋತುಂತೆ ನೆಟ ದುಮ್ಮೊಂಜಿ ಮಣ್ಣದ ಇಲ್ಲಿತ್ತೆ ನೈಟ್ ಮಸ್ತ್ ಜನಕ್ಕುಲ್ಲ ಇತ್ತೇರು ಯಾನ್ ಕಿನ್ನೆಪ್ನ ಗಡೆ ಗೊಬ್ಬರ ಪೂರ ಬರೋಂದಿತ್ತೆ ನಮಗಿತ್ತೆ ದೈವದೇವರಿಗೆ ಪೂಜೆ ಪೂರ ಮಲ್ಪೇರತ್ತೆ ಯಾರ ಕುಟುಂಬ ಮಾರ್ನ ಫ್ಯಾಮಿಲಿ ಪೂರ ಅಲ್ಪನೆ ದುಂಬಿತ್ತೀನಿ ಇತ್ತೆ ಅಗುಲ್ ಬೇತೆ ಹೊಸತಿಲ್ಲಾಗ ಶಿಫ್ಟ್ ಆತೇರು ದೈವದೇವರು ಇತ್ತಿನಂಚಿತ್ತಿನ ಕೋಣೆ ಮಸ್ತ್ ಕ್ಲೀನ್ ಆದುಂಡು ಒಕ್ಕ ಬಾಕಿದ ಒಂದು ರೂಮ್ ಪೂರ ಎಂಕುಲ್ ಡೈಲಿ ಬರ್ಪು ಜೊತೆ ಅಂಚಾದ ಎಲ್ಲಿ ಪೆರುಗುಡೆ ಪೂರ ಬತ್ತದ ಹಾಳು ಮಲ್ತು ಬಿಡ್ತುಂಟುಲೆ श्याम हम बघा रे स्वामी ಸ್ವಾಮಿಗೆ ಬರ್ತಾ ಬಂದಿಲ್ಲ ಗೆಪ್ಪುಗೆ ಗೆಪ್ಪು ಏನು ಒಯ್ಪು ಒಯ್ಪು ಅಲ್ಲ ಅರ್ಥ बाबू ಮುಲ್ಪದುಂಬು ಮಸ್ತ್ ಫ್ಯಾಮಿಲಿ ಒಗ್ಗಟ್ಟಡು ಒಟ್ಟುಗಿತ್ತೇರು ಬೇತೆ ಬೇತೆ ಇಲ್ಲಿತ್ತು ನಂಡ ಮಾತೆಲ್ಲ ಬರಿಟಿ ಒಟ್ಟುಗಿತ್ತಿರತ್ತೆ ಅಂಡ ಇತ್ತೆ ಏನಾತನ್ ಪನ್ನ ಇಲ್ಲು ಪೂರ ಪರತಾಂಡು ಜರಿಂಡು ಪೂರ ಪೊಸತ್ ಕಟ್ಟದ ಅಡೆಗೆ ಶಿಫ್ಟ್ ಆತೇರು ಅಂಚದು ಒಂದು ಉಗ್ಗೆಲ್ಗೆ ಮಸ್ತ್ ವರ್ಷ ಅಂಡು ಮಾತೆರೆಗ್ಲ ಈ ಉಗ್ಗೆಲಿಡ್ದು ನೀರು ಪೋಂದಿತ್ತಿನ್ಗೆ ನೆತ್ತಲ್ಲ ಹಿಸ್ಟ್ರಿ ಉಂಡು ಅವನ್ ಯಾಪಂಡಲ ಒಂಜಿ ದಿನ ಆನ್ ಎರಡಾಂಡಲ ಪ್ರಾಯದ ಗುಲುಪು ಇರತ್ತೆ ಅಗಳ್ಳೆ ಆನ್ ಕೇನ್ವೆ ತಾದ ಕತೆ ಐತ ಪಿರಾಡ್ ಉಂಡು ಬಂದು कुठे सांग पण कुठे लायक ಮರಳಿ ಮಗ ಹೇಳ್ತೀನಿ ಕೇಳಲ್ಲ ಆಳು ಕೇಳಲ್ಲ ನಿಂದ್ರೆ ಹಾಕೊಂಡಲ್ಲ ಗಟ್ಟಿ ಅಥವಾ ಇಪ್ಪು ಗುರುಪೂಜೆ ಹಾಲು ಬರ್ತೀವಿ ಏನಷ್ಟೊಂದು ಹಾಕ್ತೀವಿ ಬರ್ತೇವೆ ಬರ್ತೇವೆ ಅಲ್ಲ ಪತ್ತಿ ಭಾಳ ಜಾಗುತ್ತೆ ಪತ್ರುಂಡತೆ ಭಾಳ ಜಾಗುತ್ತೆ ಒಟ್ಟಾರೆ ಪೂಜೆ ಒಂದು ಕೂಡ ಇದೆ ಮೊಬೈಲ್ ಫೋನ್ ಪಂಚಾವನಿ ಕಾವ್ಯ ಪಂಚಾವನಿ ಅಂತ ಹೋದರ್ ಆಯ್ತು ಜಾತಿ ಪಂಚಾವನಿ ಐಂದೆ ಐನ್ ಕಲರ್ ಅಲ್ಲ ಪಜರ್ ತಿಂತೀನಿ ಹ್ಞೂ